ಉಡುಪಿದನೆ ನಮ್ಮ ಪಂಡ ಉಡುಪಿದ ನಮ್ಮ ಅಗಲ ಪುತ್ತಿಗೆ ಮಠದಾಗೆಲ್ಲ ಆಜಿ ಬ್ರಾಂಚ್ ಯೂನಿವರ್ಸಿಟಿ ಒಂಜು ಬ್ರಾಂಚ್ ಮುಲ್ಪ ಉಂಡು ಕಜ್ಜಾಯನೇ ಉಂಡು ಕಜ್ಜಾಯ ಕೊಡ್ತೇರು ಬೊಕ್ಕ ಊರ್ದನೆ ಬಟ್ರಿ ಇತ್ತೇರು ಮಗಲ್ ಮಸ್ತ್ ಕೇಂಡಿರು ಒಲ್ಪ ದಗುಲೊಂದು ಆರು ಪುತ್ತೂರ್ ದಾರಿಗೆ ನಮಸ್ತೆ ವೀಕ್ಷಕರೇ ಯಾಪಾತಂದುಲ್ಲೆ ನಿಗಲ ಮುಖ್ಯದ ಕಾವ್ಯ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನೆಲ್ ಇನ್ನು ಮಾತು ತುಳು ಬಾಂಧವರಿಗ್ಲ ಉಡಲ್ಚಿನ ಸಲ್ಮೆಲು ವೀಕ್ಷಕರೇ ಮಾತರಿಗ್ಲ ಪ್ರಪ್ರಥಮವಾದ ಗಣೇಶ ಚತುರ್ಥಿಯ ಶುಭಾಶಯಗಳು ಊರಡಂತೂ ಮಸ್ತ್ ಗೌಜದ ಪರ್ಬಾತೆ ಅಜ್ಜ ಕುಡ್ಲಡಂತೂ ಇದು ಜಾಗಡ್ ದೀಪರತೆ ನಮ್ಮ ಗಣಪತಿ ದೇವರನ್ನ ಅಂಚ ಫುಲ್ ಮಸ್ತ್ ಏನಂದಿತ್ತು ಆಕೆ ನೆನ್ನೆ ಮುಲ್ಪದನೆ ಟೆಂಪಲ್ ಪೋಯಿ ನಮ್ಮ ಉಡುಪಿದನೆ ಒಂಜಿ ದೇವಸ್ಥಾನ ಉಂಡು ಅಲ್ಪ ಆಕ್ಚುಲಿ ಕುಲ್ಲದರಿಗೆ ಗಣಪತಿ ದೇವರನ್ನ ಅಂಚ ಎಲ್ಲ ಅಲ್ಪದ ಗಣೇಶ ವಿಸರ್ಜನೆ ಕಾರ್ಯಕ್ರಮ ಉಂಡು ಅಂಚ ಎಂಕುಲೆನ್ಯ ಇನಿಯ ಪೋದು ಒಂಚೂರು ದೇವೇಡ ಇಷ್ಟಾರ್ಥ ಸಿದ್ಧಿ ಮನ್ಪುಲೆಂದು ಜಾಸ್ತಿ ಸಬ್ಸ್ಕ್ರೈಬರ್ ಆಲೆಂದು ಒಂಚೂರು ಬೇಡಗ ಅಂದೆನ್ಯ ಸೊ ಎನ್ನ ಮಾತು ಸಬ್ಸ್ಕ್ರೈಬರ್ ಇಗ್ಲಾ ಎನ್ನು ಮಾತು ವೀಕ್ಷಕರಿಗ್ಲ ಗಣೇಶ ಚತುರ್ಥಿದ ಕುಡರ ಶುಭಾಶಯ ಪನಂದು ಇನ್ನು ಈ ವಿಡಿಯೋ ಎಂಕಲ್ ತೋಚ್ಪ ಅಂದಿಲ್ಲ ಟೆಂಪಲ್ ಎಂಚುಂಡು US ದ ಬೊಕ್ಕ ಟೆಂಪಲ್ ದಾದಮಾದ ನಿಗಲೆ ಉಲಾಯ್ಡ್ ಎಂಚೆಪ್ಪುಡು ಬೊಕ್ಕ ಪಿದಡ್ ಎಂಚೆಪ್ಪುಡು ಬೊಕ್ಕ ಗಣೇಶ ಪೂಜಲ ಉಂಡು ಅಂತ ತೋಚುಂಡು ಸೊ ಆ ಮಾತು ಯಾನಿಗಲೆ ಈ ವಿಡಿಯೋ ಕವರ್ ಮನ್ಪು ವೀಕ್ಷಕರೇ ಕುಡರ ಮಾತರಿಗ್ಲ ಶುಭಾಶಯ ಬೊಕ್ಕ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನೆಲ್ ಪನಂದು ಈ ವಿಡಿಯೋ ಶುರು ಮನ್ಪುಗ ನಮಸ್ತೆ. ಎಂಕಲು ಒಂಜಿ 20 ನಿಮಿಷದ ಸಾಧಿತ್ತು ಇಲ್ಲದ್ದು ರೀಚ್ ಆಗೈತೆ ಅವ್ರು ತೋಚನತೆ ಉಡುಪಿ ಶ್ರೀಕೃಷ್ಣ ಬೃಂದಾವನ ಅಂದ ಟೆಂಪಲ್ ಉಡುಪಿದನೆ ನಮ್ಮ ಪಂಡ ಉಡುಪಿದ ನಮ್ಮ ಅಗಲ ಪುತ್ತಿಗೆ ಮಠದಾಗೆಲ್ಲ ಆಜು ಬ್ರಾಂಚ್ ಯೂನಿವರ್ಸಿಟಿ ಒಂಜು ಬ್ರಾಂಚ್ ಮುಲ್ಪ ಉಂಡು ಅಂಚ ಇನಿ ಎಂಗೆಲ್ಲ ಫ್ರೆಂಡ್ಸ್ ಎಲ್ಲ ಬರೋದಿಲ್ಲರು ಒಟ್ಟಿಗೆ ದರ್ಶನ ಎತ್ತಂಗ ಅಂದ ಪಂಡ ಎಲ್ಲ ವಿಸರ್ಜನತೆ ಈ ಪ್ಲೇಸ್ ಹೆಂಗೆ ಬತ್ತಿ ನಾವು ಭಾರಿ ಖುಷಿ ಅಪ್ಪಣವೇ ಪಂಡ ನಿಗಲ್ ತುಳಕೆ ಮಸ್ತ್ ಶಾಂತಿ ನಿಂಡು ದಾಲ ಮನಸ್ಸಿಗೆ ದಾಲ ಗೊಂದಲ ಇಪ್ಪುಜಿ ಅಂಚ ಹೆಂಗಂತೂ ಈ ವಾರ ಫುಲ್ ಬೇಲೆತ್ತು ನಾವೇ ಅಂಚ ಇಡ ಬತ್ತಿನ ಪಗಂಜಿ ಮಸ್ತ್ ಏನಂದಿತ್ತೆ ಬರಡು ಅಂದ ಅಂಚ ಫ್ರೈಡೇ ಬತ್ತಂಡು ಫ್ರೈಡೇ ಇತ್ತಂಜಿ ಟೈಮ್ ಒಂಜಿ 7 ಗಂಟೆ ಆತಂಡು ಅಂಚ ಫ್ರೆಂಡ್ಸ್ ಆಗಲಿ ಕಾತಂದು ಲೋಲಾಯ್ ಪೋದು ಪೂಜೆ ಮಾತ ಮಂತದು ನಮ್ಮ ಪ್ರಸಾದ ಮಾತ ಪಿಂಡಿದ ಬರ್ಕಂಡು ಅಂಚ ಸೊ ನಿಗಲ ಅಂತ ಪುಷ್ಪವೇ ಉಲಾಡೆ ಎಂಚ ಉಂಡು ಮಾತ ಇತ್ತೆ ಪೂಜೆ ಮಾತ ಅಂಡು ಅಂಚ ಎಂಕಲೆ ಪ್ರಸಾದ ಕೊಡ್ತೇರು ಬಿಸಿಬೇಳೆ ಬಾತ್ ಕೊಡ್ತೇರು ಬೊಕ್ಕ ಬಜ್ಜಿಲ್ ಕೊಡ್ತೇರು ಬೊಕ್ಕ ಮಲ್ಲಿಜಿ ತುಳಿತಾರಿಲ್ಲ ಶ್ರುತಿಯಿಂದ ಅರಣ್ಯ ಯಾನಿರಿಗೆಲ್ಲ ತೋಚ್ಪವೆ ಮಾತಾರಿಗ್ಲ ಆ ಕಜ್ಜಾಯನೇ ಉಂಡು ಕಜ್ಜಾಯ ಕೊಡ್ತೇರು ಬೊಕ್ಕ ಊರ್ದನೆ ಬಟ್ರಿ ಇತ್ತೇರು ಮಗಲ್ ಮಸ್ತ್ ಕೇಂಡಿರು ಒಲ್ಪ ದಗುಲೊಂದು ಆರು
ಪುತ್ತೂರು ದಾರಿಗೆ ಅಂಚ ಮಸ್ತ್ ಖುಷಿ. ಸರಿ ವೀಕ್ಷಕರೇ, ಇಡೀ ಈ ವಿಡಿಯೋ ಮುಕ್ತಾಯ ಒಂದುಂಟು. ನಿಗಳಿಗೆ ಈ ವಿಡಿಯೋ ಇಷ್ಟ ಆದಿತ್ತನ ದಯವಿಟ್ಟು ಲೈಕ್ ಮನ್ಪುಲೆ, ಸಬ್ಸ್ಕ್ರೈಬ್ ಮನ್ಪುಲೆ, ಶೇರ್ ಮನ್ಪುಲೆ. ಪರಂತು ಯಾ ನಿಗಲ ಸಿಕ್ವೆ ಮಸ್ತ್ ಬೇಕನೆ ಕುಡಂಚ ವಿಡಿಯೋದೊಟ್ಟಿಗೂ ಅದು ಮಟ್ಟ ಮಾತ ತುಳು ಬಾಂಧವರಿಗ್ಲ ಸಲ್ಮೆಲು.